ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ತೊರಕ್ಕೆ ಮೀಂದ ಕಜಿಪು ಅವೇನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ 15 ಕುದ್ದೆ ಮುಂಚಿ 15 ಕೊತ್ತಂಬರಿ ರಡ್ಡೇರ್ದು 3 ಚಮಚ 4 ಬೆಳ್ಳುಳ್ಳಿ ಪುಳಿ ಒಂತೆ ರುಚಿಗೆ ಬೋಡ 10 ಪಾಡ್ನಾಂಡು ತಾರಾಯಿ 1 ಕಪ್ಪು ಟೊಮೆಟೊ 1 ನೀರುಳ್ಳಿ ರಡ್ಡು ಮೆತ್ತೆ ಒಂತೆ ಜೀರಿಗೆ ಅರ್ಧ ಚಮಚ ಮಂಜಲ್ದ ಪುಡಿ ಅರ್ಧ ಚಮಚ ಸಣ್ಣ 3 ದಿನ ನೀರುಳ್ಳಿ ಅರ್ಧ ಇತ್ತ ಒಂಜಿ ಪ್ಯಾನ್ಗೆ ಎಣ್ಣೆ ಪಾಡ್ದೈಕ್ ಉದ್ದ ಮುಂಚಿಲ್ನ ಕುದ್ದೆ ಮುಂಚಿಲ್ನ ಕೊತ್ತಂಬರಿಲ್ನ ಪೊದುಪೆರ ಪಾಡ್ಗ ಇತ್ತ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಪಾಡಿಯೆ ಮೆತ್ತ ಜೀರಿಗೆ ಮಾತೆಲ್ನ ಪಾಡ್ದು ಪೊದುಪುಗವೆನು ಒಂತ ಪೊರ್ತು ಇಂಚನೆ ಮಾತೆಲ್ನ ಪೊದುಪೋಡು ಇತ್ತ ನಾನು ಐಕ್ ಪಾಡ್ಗ ತಾರಾಯಿಲ್ನ ಒಂತ ಪೊರ್ತು ಪೊದುಪೋಡು ಇತ್ತ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲ ಅವೆಲ್ಲ ಒಂತ ಪೊದುಪೋಡು ಇತ್ತ ಗ್ಯಾಸನ್ನು ಆಫ್ ಮನ್ಕಂದು నేను ಮಾತ ಕಡೆಯರ ಪಾಡೊಂದುಲ್ಲ ಪುಳಿ ಪಾಡೊಂದುಲ್ಲ ಇತ್ತ ಕಡೆದ ಹತ್ತಂಡು ನಾನು ಇತ್ತವೇನು ಕಲಪುಗ ನೀರು ಎತ್ತು ಬೋಡು ಪಂದು ತೂದು ಪಾಡ್ನಾಂಡು ಉಪ್ಪು ಪಾಡೊಂದುಲ್ಲ ನೀರುಳ್ಳಿ ಟೊಮೆಟೊ ಇತ್ತ ಮೀನು ಪಾಡೊಂದುಲ್ಲ ಮೀನು ರಸ ಕೊದ್ದಿ ನೇರು ದುಂಬೆ ಪಾಡೋಡು ಈ ಜನ ಮೀನು ಬೇಯ್ಪುಜಿ ಇತ್ತ ಲಿಡ್ ಮುಚ್ಚಿದು ಬೇಯರ ಬುಟ್ಕ ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ಕಜಿಪು ಕೊದ್ದೆ ಒಂದುಂಡು ಇತ್ತ ಕಜಿಪು ಆತನ ಈಗ ನೆಸಲ್ ದೀವೊಂದುಲ್ಲೆ ನೆಸಲ್ಗೆ ಎಣ್ಣೆನು ಪಾಡೊಂದುಲ್ಲೆ ಅರ್ಧ ನೀರುಳ್ಳಿನ ಸಣ್ಣ 3 ದಿನ ಪಾಡೊಂದುಲ್ಲ ಅವೇನು ಬ್ರೌನ್ ಆಯ್ನೈಟ್ ಅವೇನು ಪೊದ್ಪೋಡು ಇತ್ತ ನೆಸಲು ರೆಡಿ ಆತುಂಡು ಅವೇನು ಕಜಿಪುಗು ಪಾಡುಗ ತೊರಕ್ಕೆ ಮೀಂದ ಕಜಿಪು ಇತ್ತೆ ರೆಡಿ ಆತುಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪುಚ್ಚಿ ಥ್ಯಾಂಕ್ ಯು.